For more Kambala updates, please subscribe to the channel. ಜೊತೆಯಲ್ಲೂ ಬೂದಾಬಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ್ ಒಳ್ಳೂರು ಎತ್ಕೊಂಡೊಂದಿಲ್ಲ ಚಾನ್ಸ್ ದೇರ್ಲು ಒಳ್ಳೂರು ಗೊತ್ತು ಬಂಡೇರಿ ಕಾಂತಾಬಾರೆಡೆ ಡಾಕ್ಟರ್ ಉಳ್ಳೂರು ಗುತ್ತು ಮಂಡೇಡಿ ಪ್ರಸಾದ್ ಪ್ರಶಾಂತ್ ಶೆಟ್ನೇರ್ಲು ಶಾಲದ ಮಾನಾದಿಗೆ ಮಲ್ತದ ಗೌರವಾರ್ಪಣೆ ಮಲ್ಪ 14-02 ಶಕ್ತಿ ಪ್ರಸಾದ್ ಶೆಟ್ರ ಭಜನೆ ನಂಬರ್ ಮಲ್ಲ ಚಾನ್ಸ್ ದೇರ್ಲು ಕಾಂತಾಬಾರ ಕರೆಕ್ಟ್ ಬರಂದಿಪ್ರ ಬಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ ಬಲ್ಲದ ಮಲ್ಲ ಒಂಜನೇ ನಂಬರ್ದ 11-70 11.70 ಅಲ್ಲದೆ ಎಲ್ಲಿ ಪಕ್ಕ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಭಜನೆ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಕಾಂತಾಬಾರ ಕರೆಕ್ಟ್ ಬರಂದಿಪ್ರ ನಂದಳಿಕೆ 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 ಶ್ರೀಕಾಂತ್ ಭಟ್ರನ ಒಂಜನೇ ನಂಬರ್ದ 11-66 1166 ಕೋಳೂರು ಪಯ್ಯಲು ಪಿ ಆರ್ ಶೆಟ್ರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಬೂದಾಬಾರ ಕರೆಕ್ಟ್ ಬರಂದಿಪ್ರ ಕೂಳೂರು ಪುಯ್ಯಲು ಪಿ ಆರ್ ಶೆಟ್ರ ಬಲ್ಲದ ಮಲ್ಲ ಕೂಳೂರು ಕೂಳೂರು 14-02 ಮಲ್ಲಿಕಾ ಯಶವಂತ ಶೆಟ್ರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಬರಂದಿಪ್ಪನ ಬಲ್ಕುಂಜ ಗುತ್ತು 12-74 ಬಲದ ಮಲ್ಲ ಮಹಾಲ್ತೋಟ ಅನಿಯ ಅವೆಲ್ ಮ್ಯಾನೇಜರ್ ಸರ್ನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಲೋರಟ ಮಾಲ್ತೋಟ ಅನ್ಯ ವೀಲ್ ಮ್ಯಾನೇಜರ್ ಸೇರ್ನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು 11-40 ಗೌರವಾನ್ವಿತ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಎರಡನೇ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ದೇರ್ಲು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ದೇರ್ಲು ಬುದಾಗ ಬೆರಟ್ ಕರೆ ಬಂದಿಪ್ಪನ 12-06 ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು 12-88 ವಿಟ್ಲ ಕುಂಡರ್ಕ ಮರವಾಳ ಜಯಂತ ದಾಸರ್ನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ವಿಟ್ಲ ಕುಂಡರ್ಕ ಮರವಾಳ ಜಯಂತ ದಾಸರ್ನ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ವಿಟ್ಲ ಕುಂಡರ್ಕ ಮರವಾಳ 13-27 ಕಿಶೋರ್ ಶೆಟ್ರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಕಟೀಲು ಕೊಡೆತ್ತೂರು ಗುತ್ತು ಕಿಶೋರ್ ಶೆಟ್ರನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಕಟೀಲ್ ಕೊಡೆತ್ತೂರು ಗುತ್ತು 12-89 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಕರಿಣೆ ಕಮಲದ ವಂಜನೆ ಬಹುಮಾನದ ತೀರ್ಪು ಪಡೆದಿರಲು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ 11-57 ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಕಾಂತಾಬಾರ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಎರಡನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ 12-39 ಅಣ್ಣ ವೇದಿಕೆದಾರ